ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ಇನಿ ನಮ್ಮ ಒಂಜಿ ಚಟ್ನಿದ ಪೊಡಿ ಮನ್ಪುಗ. ಒಯ್ತ ಚಟ್ನಿದ ಪೊಡಿ ನಮ್ಮ ಕರಿಬೇವುದ ಚಟ್ನಿ ಪೊಡಿ. ಕರಿಬೇವು ಪಂಡ ಒಗ್ಗರಣೆ ಸೊಪ್ಪುದ ಚಟ್ನಿ ಪೊಡಿ. ಸೊ ಒಂದು ಮನ್ಪೆರೆ ದಾದ ಮಾತ ಬೋಡೊಂದು ತೂಕ ನೆಕ್ ಯಾನ ಗೋಂಟು ತಾರಾಯಿ ಪಂಡ ಕೊಬ್ಬರಿ ಪನ್ಪತೆ ಆ ಒಂಜಿ ಇಡೀ ತಾರಾಯಿ ದೆತೊಂದೆ. ಆಯ್ ಬುಕ್ಕ ಒಂಜಿ ಕಪ್ ದಾತು ಒಗ್ಗರಣೆ ಸೊಪ್ಪು. ಸೊ ಒಂದಿನ ಒಗ್ಗರಣೆ ಸೊಪ್ಪು ಎಡ್ಡೆಡ್ ದೆಕ್ಕದ್ ಅವಿನ ಒಂಚೂರು ಚಂಡಿ ದೆತ್ತದಿಯೋಲ್ನೆ. ಸೊ ಒಂಜಿ 12-15 ಉದ್ದ ಮುಂಚಿ, ಒಂಜಿ 2-3 ಕುದ್ಯ ಮುಂಚಿ ನುಂಗುದಿನ ಮುಂಚಿ, ಬೊಕ್ಕ ಒಂಜಿ 10 ಎಸಳು ಬೆಳ್ಳುಳ್ಳಿ, ಒಂಜಿ ಎಲ್ಯ ತೊಂಡು ಪುಳಿ, ಒಂಜಿ 2 ಟೀ ಸ್ಪೂನ್ ದಾತ್ ಜೀರಿಗೆ, ಬೊಕೊಂಜಿ ಎಲ್ಯ ತುಂಡು ಇಂಗ್. ಗಟ್ಟಿ ಇಂಗ್ ದೆತ್ತೊಂಡ ಇಲ್ಯ ತುಂಡು ಇಂಗ್ ದೆತ್ತೊಲ್ಲೆ ಇಜ್ಜಿನ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಇಂಗದ ಪೊಡಿ. ಓಕೆ, ದೆನ್ ಮಾತ ಸಾಮಾನ್ಲೇನ ನಮ್ಮ ಫಸ್ಟ್ ಪೊತ್ಪು ನೋಡು. ಸೊ ತೂಕ ಪ್ರೊಸೀಜರ್ ಎಂಚಾಂದ್. ಸೊ ಗೋಂಟು ತಾರಾಯಿನ ಇಂಚ ಇಲ್ಲೆಲ್ಲ ಮೂರ್ದಿ ಒಂದ ತುಂಡು ಮಂದಿ ಒಂದ ಕಡೆಯರ ಈಸಿ ಹಾಕೊಂಡು ಪೌಡರ್ ಮಂತ್ರ ಈಸಿ ಹಾಕೊಂಡು ಸೊ ಇಂಚ ಕಟ್ ಮಂತದಿ ಒಂದೆ ಅವಾಗ ಒಂಜಿ ಬಣ್ಣಲೇಡ್ ಒಂಚೂರು ತಾರದೆಣ್ಣೆ 1 ಟೇಬಲ್ ಸ್ಪೂನ್ ದಾತ ತಾರದೆಣ್ಣೆ ದೆತ್ತೊಂದೆ. ಆಯ್ ಬೊಕ್ಕ ಎತ್ತ ಮಾತ ಸಾಮಗ್ರಿಲೇನು ಒಂಜೊಂಜಾದ ಪೊತ್ಪು ನೋಡು. ಫಸ್ಟ್ಗೆ ಜೀರಿಗೆ ಪಾಡೊಂದೆ. ಸೊ ಆಯ್ ಬೊಕ್ಕ ಬೇಸೊಪ್ಪು ನೇನು ಪಾಡ್ದು ಫಸ್ಟ್ ಒಂಚೂರು ಎಡ್ಡೆಡ್ ಸ್ಮೆಲ್ ಬತ್ತನೆಡೆ ಮುಟ್ಟ ಒಂಚೂರು ಪೊತ್ಪೊನ್ನೆ ಎಣ್ಣೆಡ ಎಡ್ಡೆ ಪೊತ್ತದ ಆಯ್ ಬೊಕ್ಕ ನೆಕ್ ನಮ್ಮ ಮುಂಚಿ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ಮಿಕ್ಸ್ ಮುಂಚಿನ ಪಾಡೊಲ್ಲೆ. ಸೊ ನಿಖಲ್ನ ಖಾರಗನುಸಾರ ಏತ್ ಬೋರ್ಡ್ ಆತ ತೂ ಒಂದು ಮುಂಚಿ ಪಾಡೊಲ್ಲೆ. ಸೊ ಒಂದು ಪಾಡ್ದ ಶೋಕಡ್ ಪೊತ್ಪೊನ್ಗ ಆಯ್ಬೊಕ್ಕ ಬೆಳ್ಳುಳ್ಳಿ ಎಲ್ಲ ಪಾಡೊಂಗ 10 ಸಳ್ ಬೆಳ್ಳುಳ್ಳಿ ಪಾಡ್ಲೆ. ಆಯ್ಬೊಕ್ಕ ಇಂಗ್ ಯಾನ ಗಟ್ಟಿ ಇಂಗ್ ಪಾಡೊಂದೆ. ಆಯ್ಬೊಕ್ಕ ತಾರೈ ಇಂದು ಗೋಂಟು ತಾರೈ ಪೊತ್ಪೊಡೊಂದು ಅಗತ್ಯ ಇಜ್ಜಿ ಅಂಡಲ ಒಂಚೂರು ನೆತ್ತೊಟ್ಟಿಗೆ ಪಾಡೊಂದು ಅವಿನ ಒಂಚೂರು ಬೆಚ್ಚ ಮುಟ್ಟಾಂಡ ಒಂಚೂರು ಎಡ್ಡೆ ಹಾಕೊಂಡು ಪಜ್ಜಿ ತಾರಾಯಿ ಪಾಡು ನಕುಲು ಪಜ್ಜಿ ತಾರಾಯಿ ಎಲ್ಲ ಪಾಡೊಲ್ಲಿ ಆಂಡ ಅವಿನ ಎಡ್ಡೆಡ್ ಫ್ರೈ ಮಂತ ನೋಡು. ಇಜ್ಜಿನ ನಿಕ್ಲೆ ಜಾಸ್ತಿ ದಿನ ತೀಯರ್ ಆಪುಜಿ. ಸೊ ಪೊತ್ತು ದೀತಿನ ಸಾಮಾನ್ಲೇನು ಬರಿಕದಿ ಒಂಗ ಒಂಚೂರು ಚೌಲಿ ಆವಡ್ ಒಂಜಿ ಮಿಕ್ಸಿ ಜಾರ್ದೆ ತೊಂದೆ. ಯಾನ್ ಎಲ್ಯ ಮಿಕ್ಸಿ ಜಾರ್ದೆ ತೊಂದೆ ಪೊಡಿ ಮನ್ಪು ನಂಚಿಂದ 2 ಬ್ಯಾಚಸ್ ಯಾನ ಚಟ್ನಿ ಪೊಡಿ ಮನ್ಪೆ. ಸೊ ನಿನ್ನ ಮಿಕ್ಸಿಡ್ ದೆತ್ತೊಂದು ತುಲಿ ಒಂಚೂರು ಯಾನ ಸಪರೇಟ್ ದಿ ಒಂದೆ ಬೊಕ್ಕ ಪಿರೊಂಜಿ ಬ್ಯಾಚಡ್ ಪೊಡಿ ಮಂತೊನ್ವೆ. ಸೊ ನೆಕ್ ಇತ್ತೆ ಉಪ್ಪು ಬೊಕ್ಕ ಪುಳಿಲ ಪಾಡ ನೋಡು ಪೊಡಿ ಮನ್ಪುನಾಗ. ಸೊ ನೆಕ್ ನೀರು ತಗಾರಿಜ್ಜಿ ನೀರು ಪಾಡೊಚ್ಚಿ ನೀರು ಪಾಡಂದೆ ಇಂದು ಪೊಡಿ ಮನ್ಪೊಡಿ 2 ಬ್ಯಾಚಸ್ ಪೊಡಿ ಮಂತೊಂದುಲ್ಲೆ ಉಪ್ಪುಲ ಪುಳಿಲ ಸೈಡ್ ತೂದು ಅದ ತೂದು ಪಾಡೊಂದು ನೇನು ಪೊಡಿ ಮಂತ ದಿಯೋನ್ಲೆ. ತುಲೆ ಚಟ್ನಿ ಪೊಡಿ ರೆಡಿ ಆಂಡ್ ದಾಲ ಕಜಿ ಪಿಜ್ಜಂದೆ ನಾನೇ ಅರ್ಜೆಂಟ್ ಒಂಜಿ ಪಾಡೊಂದು ಉಂಡ್ರೆ ಬಾರಿ ಶೋಕದ ಒಂಜಿ ಚಟ್ನಿ ಪೊಡಿ. ಸೊ ಕರಿಬೇ ನಮ್ಮ ಒಗ್ಗರಣೆ ಸೊಪ್ಪದ ಚಟ್ನಿ ಪೊಡಿನ ನಿಕುಲ್ಲ ಮಂತ ದಿಯೋನ್ಲೆ. ನೇನು ಮಸ್ತ್ ಮಂತ ದೀದ್ ಚೌಲಿ ಆಯ್ಬೊಕ್ಕ ನೇನು ಒಂಜಿ ಗ್ಲಾಸ್ದ ಬಾಟಲ್ಡ್ ತುಲೆ ಇಂಚಿಂದ ಒಂಜಿ ಗ್ಲಾಸ್ ಬಾಟಲ್ ಚಂಡಿ ದಿತ್ತದ ನುಂಗಾದಿತ್ತಿನ ಗ್ಲಾಸ್ದ ಬಾಟಲ್ ಪಾಡ್ದಿಂದ ನಿಕ್ಲೆಗೊಂದು ಮಸ್ತ್ ದಿನಕ್ಕೆ ಬರ್ಕೊಂಡು. ಸೊ ಒಂದು ಏಪಲ ಒಣಸದೊಟ್ಟಿಗೆ ಒಂಚೂರು ಪಾಡೊಂದು ಉಣ್ಣಾಗ ಬಾರಿ ಶೋಕ ಹಾಕೊಂಡು ರುಚಿ ಹಾಕೊಂಡು. ಸೊ ಈ ರೆಸಿಪಿನ ನಿಕುಲ್ ಟ್ರೈ ಮನ್ಪರಂದು ಯಾನೆನ್ವೆ. ಸೊ ಅಂಚನಿ ಎನ್ನ ರೆಸಿಪಿನ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಂದಿನ ಹಾಕಲು ಚಾನಲ್ಗೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲಿ. ಪಿರಾತ್ ನಮ್ಮ ಊರ್ದ ರೆಸಿಪಿ ದೊಡ್ಡಿಗೆ ಯಾನ್ ನಿಕಲ್ ಎದುರು ಬಾರ್ಪ ಯಾನ್ ದಿಪ್ತಿ ರಿತೇಶ್ ಶೆಟ್ಟಿ ಸೊಲ್ಮೇಲು.